ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ವೆನಿಲಾ ಐಸ್ ಕ್ರೀಮ್ ಅವೇನು ಇಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ವಿಪ್ಪಿಂಗ್ ಕ್ರೀಮ್ 2 ಕಪ್ಪು, ಕಂಡೆನ್ಸ್ಡ್ ಮಿಲ್ಕ್ 1 ಕಪ್ಪು, ವೆನಿಲಾ ಎಸೆನ್ಸ್ 1 ಟೇಬಲ್ ಸ್ಪೂನ್. ಇತ್ತ ಒಂಜಿ ಬಾಜನಡ ಐಸ್ನು ದೀತೆ ಐತ ಮಿತ್ತ ಒಂಜಿ ತೋಪುನ್ ದೀವೊಂದುಲ್ಲೆ. ನನಿತ್ತ ಆ ತೋಪುಗು ವಿಪ್ಪಿಂಗ್ ಕ್ರೀಮ್ ನಮ್ಮ ಮೂಲು ಪಾಡೋನುಗ. ಯಾನ್ ಮೂಲು 2 ಕಪ್ಪು ದಾತು ವಿಪ್ಪಿಂಗ್ ಕ್ರೀಮುನು ದೆತೊಂದೆ. ಅಡಿಕ ಐಸ್ ದೀದು ವಿಪ್ ಮನ್ಪುನೇರ್ದಾದು ಕ್ರೀಮು ಬೇಗನೆ ವಿಪ್ ಆಪುಂಡು. ಐಕ ಬೋಡಾದ ಅಡಿಕ ಐಸ್ ದೀಪುನಿ. ಇತ್ತ ಎಲೆಕ್ಟ್ರಿಕ್ ಬೀಟರ್ನು ದೆತೊಂದು ಮೂಲ್ಯಾನು ಕ್ರೀಮುನು ಬೀಟ್ ಮಂತೊಂದುಲ್ಲೆ. ಕ್ರೀಮುನು ಒಂಜರ ನಿಮಿಷದ ಹತ್ತು ಪೊರ್ತು ಬೀಟ್ ಮಂತಿನ ಮಕ್ಕ ಇತ್ತ ಐಕ ಕಂಡೆನ್ಸ್ಡ್ ಮಿಲ್ಕ್ನು ಪಾಡೊಂದುಲ್ಲೆ. ಕಂಡೆನ್ಸ್ ಮಿಲ್ಕ್ನು 1 ಕಪ್ಪು ದಾತು ಪಾಡೋನೋಡು. ನಮ್ಮ 2 ಕಪ್ಪು ವಿಪ್ಪಿಂಗ್ ಕ್ರೀಮ್ ಮುಂದೆ ತೊಂಡ ಐಕು 1 ಕಪ್ಪು ದಾತು ಕಂಡೆನ್ಸ್ಡ್ ಮಿಲ್ಕ್ನು ಪಾಡೋನೋಡು. ಇತ್ತ ಪಿರ ವಿಪ್ ಮಂತೊಂದುಲ್ಲೆ ಕ್ರೀಮುನು. ಇತ್ತ ವೆನಿಲಾ ಎಸೆನ್ಸ್ನು ಪಾಡೊಂದುಲ್ಲೆ 1 ಟೇಬಲ್ ಸ್ಪೂನು ವೆನಿಲಾ ಎಸೆನ್ಸ್ನು ಯಾನ್ ಮೂಲು ಪಾರ್ದು ಪಿರ ಬೀಟ್ ಮಂತೊಂದುಲ್ಲೆ. ಫಸ್ಟ್ಗೆ ಸ್ಲೋ ದೀದು ಬಕ್ಕ ಮೀಡಿಯಮ್ ದೀದು ಕ್ರೀಮುನು ಮೂಲು ಬೀಟ್ ಮಂತುಂಡಾಂಡು. ಇತ್ತ ಕ್ರೀಮುನು ಬೀಟ್ ಮಂತುದ ಆತುಂಡು. ವಿಪ್ ಮಂತುದಿನ ಕ್ರೀಮುನು ನಾನು ಒಂಜಿ ಬಾಕ್ಸ್ಗೆ ಪಾಡೋನುಗ. ಬಾಕ್ಸ್ದ ಮುಚ್ಚಳ ಟೈಟ್ ಉಪ್ಪೋಡು ಅಂಚಿಂದ ಬಾಕ್ಸ್ಡೆ ನಿಕಲು ಕ್ರೀಮುನು ಮೂಲು ಪಾಡೋನೋಡು. ನನ್ನಂದೇನ ಆಜೇರ್ದು 8 ಗಂಟೆ ಫ್ರೀಜರ್ದೊಲೆ ದೀವೋಡು. ಇಜಂಡ ರಾತ್ರಿ ಇಡೀ ದೀಂಡಲ ಎಡ್ಡೆ. ಇತ್ತೆ ನಾನು ಮುಚ್ಚಳನು ಮುಚ್ಚೊಂದುಲ್ಲೆ. ಬೋಡಿತ್ತನ ಒಂಜಿ ಬಟರ್ ಪೇಪರ್ನ ಪಾಡದು ಮುಚ್ಚಳನು ಮುಚ್ಚೋಲಿ. ಇತ್ತೆಂದೇನು ಫ್ರಿಜ್ ದೀಕ ಫ್ರಿಜ್ ಹಿಡ್ದು ಇಂದೆಂದು ತೆತ್ತದಿತ್ತೆಂದು ಸೆಟ್ ಆತನ ಪಂದು ತೂಕ. ಐಸ್ ಕ್ರೀಮ್ ಸೆಟ್ ಆತುಂಡು. ಯಾನ್ ಮೂಲು ರಾತ್ರಿ ಇಡಿಂದೇನು ಸೆಟ್ ಆಯರೆ ಬುರ್ದಿತ್ತೆ. ನಾನಂದೇನು ದೆತ್ತದು ಪ್ಲೇಟಿಗೆ ಪಾಡೋನುಗ. ಯಾನಂದೇನು ತೆಪ್ಪರೆ ಕೈಲುನು ಯೂಸ್ ಮಂತೊಂದುಲ್ಲೆ. ವೆನಿಲಾ ಐಸ್ ಕ್ರೀಮ್ ಇತ್ತೆ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.